ಇನಿ ನಮ್ಮ ತುಳುನಾಡಿದ ಸ್ಪೆಷಲ್ ಸೇಮೆ ದಡ್ಡೆ ಬೊಕ ಕೋರಿದ ರೇಸ ಮಲ್ತೊಂದುಲ್ಲ. ಟೇಸ್ಟಿ ಆಯ್ನ ಕುಡ್ಲ ಸ್ಟೈಲ್ದ ಕೋರಿದ ರೇಸಲ ಸೇಮೆ ದಡ್ಡೆಲ. ಏತರಿ ಪಾಡ್ದರು ನೆಟ್ಟೊಂಜಿ ಒಂಜಿ ಸೇರಾರಿ ಉಂಡು. ಓಕೆ ಏತ್ ಗಂಟೆ ಬುದ್ದುಲರೆ ಪಾಡ್ದರು ಎಂಪಂಡ ಕಾಂಡೆ ನೀನಿ ಪಾದಿತ್ತೆ 7 to 8 hours ಬುದ್ದುಲ್ನೆ ಇತ್ತೆ. ಓಕೆ ಮತ್ತೆ ಕಲ್ಲಿಗೆ ಪಾಡಿದ ನಮ್ಮ ಚೂರ್ ಚೂರೆ ಪಾಡನ್ ಕೊಯ್ ನೀರು ಪಾಡದ ಚೂರ್ ಚೂರು പാടൊന്നുമില്ല എനിക്ക് പോണതിനകത്ത്. പിന്നെ ഓരോ സണ്ണാക്കി കുക്കലിക്കുക സെക്കൻഡ് കൂടെ പാടുക. ಕಲ್ಲಡ ಕಡೆಯಿಂದ ಈತ ಗಟ್ಟಿ ಕಡೆ ಹಾಕಂತುಲ್ಲ ಅಪ್ಪಾಗ ಪುಂಡಿ ಮಲ್ಪರೆ ಈಸಿ ಆಪುಂಡು. ನಮ್ಮ ಇತ್ತೆ ಮಿಕ್ಸಿಡ್ ಕಡೆಯಿಂದ ಅವು ತೆಲು ಅದೇ ಕಡೆ ಉಡಾಪುಂಡು. ಅಪ್ಪಾಗ ನಮ್ಮ ಪಿರ ಮಾಜಾವುಡು ರಡ್ ರಡ್ ಬೇಲಾಪುಂಡು ಇರ್ದವರ ನಮ್ಮ ಇಂಚ ಕಡೆದು ತೆತ್ತೀನಿ. ಮಿಕ್ಸಿಡ್ಲ ಕಡೆ ಒಲಿ ಅಂಡ ಕಲ್ಲಡ ಕಡೆಯಿಂದ ಪುಂಡಿ ಮಲ್ಪರೆ ಈಸಿ ಆಪುಂಡು ಪಂಡದು ಕಲ್ಲಡ ಕಡೆ ಇನ್ನು ತೊಂದರೆ ಬರಕ್ಕೆ ನೀರು ಮೈಕು ದಿಕ್ಕ ಮತ್ತು ನೀರಿಗೆ ಪಾಡು ನೀರು ಕುದ್ದಿ ಬುಕ್ಕ ನಮ್ಮ ಪುಂಡಿ ಮಾಡ್ತದಿಕ್ಕ ನೀರಟ್ಟೆ ಕುದ್ದಿ ಮಾಡ್ತು ಮತ್ತೆ ಪುಂಡಿ ಮಾಡ್ತದಿಕ್ಕ ಇಕ್ಕ ನಮ್ಮ ಇದ್ದಿಟ್ಟು ಮಲ್ಲ ಪುಂಡಿ ಮಲ್ತಲ್ಲ ನಮಕ್ ಮನೆಟ್ಟದು ಇದು ಒತ್ತೆಲ್ಲ ಈಸಿ ಆಪುಂಡು. ಮಲ್ಲ ಮಲ್ಲ ಪುಂಡಿ ಅನ್ನ ಕೂಡ ಕಟ್ ಮಾಡ್ತಾ ಹೋಗ್ತಿಲ್ಲೋಡು. ಮನೆ ತಕೊಂಡಿದ ಶೇಪುಡೆ ಪುಂಡಿ ಮಂತದೀಕ ಸ್ವಲ್ಪ ಪುಂಡಿನ ನಮ್ಮ ರೌಂಡ್ ಮಂತಿಲ್ಲ ಇಂಚ ಉದ್ದಗ ಮಲ್ತಂಡ ಆಯ್ತ ಕೊಂಡಾಗಿ ದೀದ ಕೊತ್ತೆರೆ ಹಾಕೋಣದ ಇಂಚ ಮಂತದೀಕ ನಮ್ಮ ಪುಂಡಿ ಪೂರ. ನೆಟ್ಟು 1 kg ಚಿಕನ್ ಉಂಡು. ನೆಪ್ಪಿನ ಮಸಾಲೆ ದಾದಾಪುರ ಆಳು ಪನ್ಯನ ತೋಜಾವೆ. ನೆಕ್ಸ್ಟ್ ನಮ್ಮ ಇತ್ತೆ ಮುಂಚಿನ ಬೆಚ್ಚ ಮಾಡ್ಕುವ ಒಳ್ಳೆ ಫ್ರೈ ಆವಾಡು ಮುಂಚೆ ಏಪಲ ಫ್ರೈ ಮಾಡ್ಕೊಳಕ ಒಳ್ಳೆ ಸ್ಮೆಲ್ ಬರುದು ಗಮಗಮ ಅಪ್ಪಾಗ ಒಂದು ಫ್ರೈ ಅನ್ನೋದು ಅರ್ಥ. ದೊಡ್ಡ ಫ್ರೈ ಆಡು ನಮ್ಮ ತೆಕ್ಕೋಬೇಕೆ ಇಂಚು ಕೊತ್ತಾಡು ನಾನು ಕೂಡ ಒಂಚೂರು ಎಣ್ಣೆ ಪಾಡ್ದ ಇದು ಎಣ್ಣೆ ಬೆಚ್ಚಾತನು ಒಂದು 10 ಎಸಲು ಬೆಳ್ಳುಳ್ಳಿ ಪಾಡ್ದೆ ಒಂಚೂರು ಫ್ರೈ ಆವಾಡು. ಒಂಚೂರು ಫ್ರೈ ಆಯ್ಲತ್ತಾನೆ ನಮ್ಮ ಸ್ವಲ್ಪ ಮಲ್ಲ ಒಂಚು ಕಂಡದಾತ ನೀರುಳ್ಳಿ ಪಾಡೋದಿಲ್ಲ. ಎಡ್ಡೆ ಫ್ರೈ ಮಾಡ್ಕೊಳಿಲ್ಲ ಇದು ಫುಲ್ ಡಾರ್ಕ್ ಕಲರ್ ಬರೋದು. ಈರುಳ್ಳಿ ಎಷ್ಟು ಫ್ರೈ ಆಗಲ್ಲ ಅಪ್ಪಾಗ ಕೋರಿದ ಕಲಿಲ್ಲ ಅದೇ ಟೇಸ್ಟ್ ಬರ್ಬೋದು. ಮಸ್ತ್ ಫ್ರೈ ಆವಾಡು
ಫ್ರೈ ಇದು ಈಟ್ ಫ್ರೈ ಆ್ಯಂಡ್ ನಾನು ನೆಕ್ಸ್ಟ್ ನಮ್ಮ ಬೇಸೊಪ್ಪಾಡ್ಗ ಮುಡೀತು ಬೇಸೊಪ್ಪಾಡೋದಿಲ್ಲ 2-3 ಎಕರೆ ಈಟ್ ಫ್ರೈ ಆ್ಯಂಡ್ ನಾನು ನೆಕ್ಸ್ಟ್ ನೀನು ಸ್ಲೋ ಮಾಡ್ತದ ಸಿಮ್ ನಾನು 2-3 ಲವಂಗ ಪಾಡ್ದೆ ಕೂಡ ಪೆಪ್ಪರ್ ಪಾಡ್ದೆ 1 ಸ್ಪೂನ್ ಪೆಪ್ಪರ್ ಲೈಟ್ ಒಂದು ಲೈಟ್ ರೋಸ್ಟ್ ಆವಾಡು ಮುಂಜಾನೆ 1/4 ಟೀ ಸ್ಪೂನ್ ಮೆಂತೆ ಪಾಡ್ದೆ 2 ಪುಂಡಿದಾತು ಕೊತ್ತಂಬರಿ ಒಂದು ಎಡ್ಡೆ ಫ್ರೈ ಆವಾಡು 1 ಸ್ಪೂನ್ ಜೀರಿಗೆ ಪಾಡೋದಿಲ್ಲ 1 ಸ್ಪೂನ್ ಮಂಜಳದ ಪುಡಿ 2 ಪುಂಡಿದಾತು ಕಾರೈ ಪಾಡೋದಿಲ್ಲ ತಾರೈಲ ಎಡ್ಡೆ ರೋಸ್ಟ್ ಆಗೋದು ತಾರೈದ ಪಜ್ಜಿ ಸ್ಮೆಲ್ ಕೋಯಿನೇಟ ನಮ್ಮೈನ ಬೆಚ್ಚ ಮಾಡ್ಬೋದ ನೆಲ್ಲಿಕಾಯಿ ಗಾತ್ರದ ಮಲ್ಲ ಹುಳಿ ಪಾಡೋದಿಲ್ಲ ಇದು ಎಡ್ಡೆಡ್ ಫ್ರೈ ಆ್ಯಂಡ್ ನೇನ ಅರಪೆರೆ ಬುಡಕ ಚೌಲಿ ಆಯ್ನದ ಬುಕ್ಕ ನಮ್ಮನೇನ ಗ್ರೈಂಡ್ ಮಾಡ್ಬೋದ ನೆಕ್ಕ ಬುಕ್ಕ ಮುಂಚಿನ ಈ ಕಡೆ ಬೆಚ್ಚ ಮಲ್ತು ದೀತಿನೆಲ್ಲ ಪಾಡ್ದು ಒಟ್ಟಿಗೆ ತೀಕ ಯಾಕೆ ಮುಂಚಿನ ಪಾಡೋದಿಲ್ಲ ನಾನು ಫ್ರೈ ಮಲ್ಕೊಡೋದು ಇದ್ದೀನಿ ನಾನು ಡೈರೆಕ್ಟ್ ಗ್ರೈಂಡ್ ಮಾಡ್ಕೊಳ ಈಟ್ ಮುಂಚೆ ಯಾವು ನೆಟ್ಟೊಂದು ಇರುವ ಮುಂಚಿದ ತುಂಡು ನಾನು ಚೌಲಿ ಎಣ್ಣೆ ಗ್ರೈಂಡ್ ಮಾಡ್ಬೋದ ಆಮೇಲೆ ಸೇಮೆ ದಡ್ಡೆ ಒಂಥರ ರೆಡಿ ಮಾಡ್ಬೋದ ಪುಂಡಿ ಬೇಯ್ತಿದ್ದ ರೆಡಿ ಆಗ್ತದೆ ನಮ್ಮನ್ನ ಸೇಮೆ ದಡ್ಡೆ ಒತ್ತುಗ ಯಾನ್ಮೂಲು BBK ರೈಸ್ ಇದೆ ತೊಂದಿನಿ ಬಾಯ್ಲ್ಡ್ ರೈಸ್ ನೆಟ್ಟು ತೂಲೆ ಸೇಮೆದಡೆ ಚೂರ್ಲ ಅಂಟೊಂದಿಚ್ಚಿ ತರಿ ತರಿಯಾದ ಬುಡ್ದು ಬುಡ್ದು ಬರೋಂದುಂಡು ಬಾರಿ ಶೋ ಕೂಡ ಬೈದುಂಡು ಬಿಸಲದ ತೊಂದರೆ ಈಗ 3 ಸ್ಪೂನ್ ಎಣ್ಣೆ ಪಾಡಿದೆ ನಾನು ನೀರುಳ್ಳಿ ಪಾಡಿದ ಯಾನ ಒಂದರ ಕಂಡೆ ನೀರುಳ್ಳಿ ತಂದೆ ಒಂದು ಸ್ವಲ್ಪ ಫ್ರೈ ಆವಡ್ ಕಲರ್ ಚೇಂಜ್ ಆವಡ್ ನೀರುಳ್ಳಿದ ಅದನ್ನ ಫ್ರೈ ಮಾಡ್ತದ ನೆಕ್ಸ್ಟ್ ನಮ್ಮ ಬೇವು ಸೊಪ್ಪು ಆಡೋದು ಇದು ಚೂರು ನೀರುಳ್ಳಿ ಫ್ರೈ ಆಗ್ತದೆ ನಾನು ನಮ್ಮ ನೆಕ್ಸ್ಟ್ ಒಂಚೂರು ಬೇವು ಸೊಪ್ಪು ಆಡಿದ நல்லா ஃப்ரை ஆவாடு நம்ம சுருக்கி உப்பு பாடுறதில்ல ಚೂರು ಮಂಜಳದ ಪುಡಿಲ ಪಾಡೋದಿಲ್ಲ 1 ಸ್ಪೂನ್ ಸರಿ ಮಿಕ್ಸ್ ಮಾಡ್ಕೊತಾ
ದೆಕ್ಕ ದೀತಿನ ಕೋರಿನ ಪಾಡೋದಿಲ್ಲ ಮಾಸ லாஸ்ட்டுக்கு பாடுறேன் டயப்பண்ணா నేను சுருக்கே பாடினா இது கலருக்கு தூக்கல இப்போ போடுறது నేను ಲಾಸ್ಟ್ಗೆ ಪಾಡೋದಿಲ್ಲ నేను ಸರಿ ಮಿಕ್ಸ್ ಮಾಡ್ತಿದ್ದ ಎಣ್ಣೆಡೆ ಫ್ರೈ ಆವಾಗ ಮುಚ್ಚಳ ಮುಚ್ಚಿದ ಅವಾಗ ಒಂಟ ಬೇಯ್ತಾನಾಗ ನೀರ್ಲ ಬಿಟ್ಕೊಂಡು ಒಂಟ ಕೊಟ್ಟು ಇಂಚನೆ ಬೇಯಾಡು ಎಣ್ಣೆಡಿ ಏತು ರೋಸ್ಟ್ ಹಾಕೊಂಡ ಅದನ್ನಾಗ ಮಾಸಲ ಗಟ್ಟಿ ಇತ್ತು ಬಾಯ್ಲರ್ ಆಗಿನ ಇರ್ತಾವ ಇದನ್ನಂಡ ಸರಿ ಎಣ್ಣೆಡೆ ಬೇಯ್ತಿದ್ದೀನಂಡ ಅವು ಕಸಿ ಪುಡ ಕಲಾಡುದು ಪೀಸ್ ಪೂರ ನೆಕ್ಕೆ ಮುಚ್ಚಳ ಮುಚ್ಚಿವೆ నేను సిమ్మడే తీక అతనికి నీరు పుడుపులు ఎన్నడే ఫ్రై ఆవాడు ఈ తారತ್ತಿದ್ದಳು ನಾನು ಮನೇನ ಕಡೆ ಹೋಗ್ಬೇಕ ಯಾಕೆ ಚೂರು ನೀರು ಪಾಡ್ದ ಕಡೆ ಕಣಮ್ಮ ಇದು ಸಣ್ಣ ಆತಂಡು ನಾನೇನು ತಿಪ್ಪುಗ ಇದು ಶೋಕ್ ಬೇಯ್ದುಂಡು ಚಿಕನ್ ನೆಕ್ ನಾನು ಆ ಕರಿ ಐಟನ್ ಪಾಡ್ದೆ ಬುಡ್ಕ ನಮ್ಮ ಕಡೆಯಿನ ಗ್ರೇವಿನ ನೆಕ್ಕ ಪಾಡಿದ ಚಿಕನ್ ಬೇಯ್ತದ ರೆಡಿ ಆತಲ್ಲ ಮಸಾಲೆನ ಪಾಡ್ದು ಮಿಕ್ಸ್ ಮಾಡ್ಕೊಂಡ ನೀರು ಬೋಡೈನತ್ತು ಪಾಡ್ದು నేను మిక్స్ మంతోన్నాండు రేస నమస్తే అడ్డీకి తినేరే మలుపు అంతది నేను తెలుపు మలుపుగా ನನ್ನ ದಪ್ಪ ಉಂಡು ಒಂದು ಕುದ್ದಿದನ ಕೂಡಲ ದಪ್ಪ ಬರ್ಕೊಂಡು ಈಗ ಬೋಡದ ನಮ್ಮ ಚೂರು ನೀರು ಪಾಡುಗ ತಿಲ್ಪು ಮಲ್ಪುಗ ನೆಕ ಮುಚ್ಚಲ ಬೊಡ್ಚಿ ಇಂಚನೆ ಕುದ್ದ್ಯಾಡು ಮುಚ್ಚಲ ಮುಚ್ಚಿಂಡ ಆಯ್ತ ಆವಿ అయిన ನೀರು ಕಿರೈಕ್ಕೆ ಬೂರ್ಣ ಕೂಡಲ ಕಜಿಪು ತೆಲ್ಪು ಹಾಕೋಣ ಈಗ ಬೋಡದ ನಮ್ಮ ಇಂಚನೆ ಕೊದಿಪ್ಪಾಗ ಬಿಡ್ಡೆ ಕುದ್ದಿಂಡು ನಾನು ನಮ್ಮ ಸ್ಟವ್ ಬಂದ್ ಮಾಡ್ತಿದ್ದ ನಾನು ಒಗ್ಗರಣೆಗೆ ರೆಡಿ ಮಾಡ್ಬೋದು ಒಂದು ಸ್ಪೂನ್ ತುಪ್ಪ ಪಾಡೋದಿಲ್ಲ ಇದು ನೀರುಳ್ಳಿ ಫ್ರೈ ಮತ್ತು ಒಗ್ಗರಣೆ ಕೊಡ್ತ ತುಪ್ಪ ಕಾಯಿನಾಗ ನೀರುಳ್ಳಿ ಪಾಡಿದ ಒಂದು ಎಡ್ಡೆ ಫ್ರೈ ಆವಡು ಇದು ಎಡ್ಡೆ ಫ್ರೈ ಆತಲು ಇದು ಫ್ರೈ ಆಗೋದು ನಾನು ಅದಕ್ಕೆ ರೆಸರ್ಗೆ ಒಗ್ಗರಣೆ ಕೊಡ್ತೆ